ಭಯ ಕೊಕ್ಕ ತಿನ್ನರುಂಡು ಕೊಕ್ಕ ತಿನ್ನರುಂಡು ನೇಲೊಂದು ಲೇರು ಆನ್ ಗೆಲ್ಲೆ ಕರ್ತಕ್ಕೇರು ಒಂದು ಒಂದು ಸಾಹಸ ಈಗ ಗುದಿ ಪೆತ್ತ ಲಕ್ಕಿ ಎಂಗ ಕೈಲ ಹೊಡ್ಚಿ ಕಾರ್ಲ ಹೊಡ್ಚಿ. Welcome back to my YouTube channel fun with Tanvi. ಯಾನಿಕ್ಲ ಮೋಕೆದ ತನ್ವಿ ಸ್ವರ್ಣ ಯಾನಿನಿ ಎನ್ನ ಮೆಗ್ಗೆನ ಇಲ್ಲಡುಲ್ಲೆ ಅವಳು ದಾದ ಅಗೇಲುಂಡು ಅಂಚ ಮೂಲುಲ್ಲ ಎಂಕ್ಲು ದಾದ ಬಟ್ನ ಗಣೋಮಲ ಇತ್ತುಂಡು ಅಂಚ ಗಣೋಮದ ಪುರ ಮಂತಿ ಚಿತ್ತ ಜಸ್ಟ್ ಎಂಕ್ಲೆ ಪೊಕ್ಕಡೆ ದಾದ ಪುರ ಮನ್ಪ ಅಂದು ಅಗೆಲ್ಲ ಬೊಕ್ಕ ತೋಜಾವೆ ಎಂಕ್ಲು ಜೋಕುಲ್ ಪುರ ಸೇರೊಂದು ದಾದ ಜೋಕುಲತಾನ ಅಂಚ ಜೋಕುಲ್ ಪುರ ಸೇರೊಂದು ದಂಡಲ ಗೊಬ್ಬುನ ಆತನ ದಂಡಲ ಮನ್ಪುನ ಅಂಚ ದಂಡಲ ಮನ್ಪ ಅವೆನಿಕ್ಲೆ ತೋಜಾವೆ ಬಲೆ ಕುಕ್ಕು ಕಂಡರೆ ಪಾರುಂಡು. ಆ್ಯಕ್ಚುಲಿ ಎನ್ನ ವ್ಲಾಗ್ ಮಂತ್ನ ಉದ್ದೇಶನೇ ಅವು ಅಲ್ಪ ನೆಟ ಒಂಜಿ ತಿರ್ತು ಪಾರುಂಡು ಕುಕ್ಕು ಕಂಡರೆ ಐಕೋಸ್ಕರ ವ್ಲಾಗ್ ಮನ್ಪುನ ಬೊಕ್ಕ ಎನ್ನ ವ್ಲಾಗ್ ನಿತ್ತನ ಒಂಜಿ ಗೇಮ್ ದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪೊಡೊಂದು ಇಲ್ಲ ದಾದ ಗೇಮ್ ಪಂಡ ಅವು ಕನ್ನಯವರ ಕನ್ನಯ ದಾದ ಉಂಡ ಜುಂಬುಲಿ ಉಂಡತೆ ಅವೆನ್ ಎಂಕ್ಲು ಎಕ್ಸ್ಪ್ರೆಷನ್ ಇಜ್ಜ ಅಂದೆ ಜುಂಬುಲಿ ತಿನ್ನೋಡೊಂದಿಲ್ಲ ಜುಂಬುಲಿದ ಮರ ಉಂಡು ಮುಲ್ಪ ಗವಿಸ್ ಜುಂಬುಲಿ ಕೊಯ್ಲಾಗೆ ಜುಂಬುಲಿ ಅವೇನು ಏರ್ ಎಕ್ಸ್ಪ್ರೆಷನ್ ಇಜ್ಜ ಅಂದೆ ತಿನ್ಪೇರು ಒಂದು ಒಂಜಿ ಗೇಮ್ ಅಂತಾರೆ. ಪುಲಿ ಪುಲಿ ಪುಣ್ಣಿಗ್ಲೆ ಗೊತ್ತುಂಡತೆ ಜುಂಬುಲಿ ವರ ತೋಜಲ್ಲ ಇಡ ಅಬ್ಬ ಇತ್ತಿತ್ತು ಮೊಲ್ಲ ಬೊಡ್ಚಿಯ ಇಂದು ಜುಂಬುಲಿ ಏರ್ಲ ಎಕ್ಸ್ಪ್ರೆಷನ್ ಇಜ್ಜಂದು ಏರ್ ತಿನ್ಪೇರ ಅಕ್ಲು ವಿನ್ನರ್ಸ್. ಓಕೆ ಸ್ಟಾರ್ಟ್ ಮನ್ಪುಗ ಜುಂಬುಲಿ ತಿನ್ಪ ಫಸ್ಟ್ ಸ್ಟಾರ್ಟ್ ಎಕ್ಸ್ಪ್ರೆಷನ್ ಕೊರ್ರೆ ಅಲ್ಲಿ ಆಯ್ ಅಗ್ಗಿ ಒಂದಿಜ್ಜೆ ಅಗ್ಗಿಲ್ಲ ಅಗ್ಗಿದಿಜ್ಜ ಒಂಜೊಂಜಿಯಾ ಎಕ್ಸ್ಪ್ರೆಷನ್ ಇಜ್ಜಂದೆ ಅಂಡ್ ಎಕ್ಸ್ಪ್ರೆಷನ್ ಮತ್ತೆ ಅಂಡ್ ಸೋತೆ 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 ಇತ್ತ ಗಗನ್ ಇಜ್ಜ ಅಂದ್ ನಮ್ಮ ಮಕ್ಕಳು ಪೂರ ಓಲಿತ್ತೇರು ಮಾರ ಕಾಡು ಮನುಷ್ಯರು ಈ ನಮೂನೆ ತಿನ್ನೊಂದಿಲ್ಲೇರು ಆ ಮಂತ ತೋಜಲ್ಲ ಈ ಸತ್ಯ ಅಗ್ಗ್ಯಾತ ಎಕ್ಸ್ಪ್ರೆಷನ್ ಕೊರೊಂದಿಜ್ಜೆ ಯಾನ್ ಸೋಪು ಜಿತುಲ್ಲ ಹೋಗ್ತಿ ನೋಡಿ ಯಾ ತೋಜಲ್ಲ ಗ್ರೇಟ್ ಮಾರ ಕೇರಳ ಸೋತಿಜ್ಜೆ ರಾಗ ತೆಮ್ಮ ಬರ್ತೀನಿ ಏನ್ ಹೋಗ್ತಿ ನೋಡು ಪತ್ತೊಂದು ಪತ್ತೊಂದು ಅಕ್ಲು ಉಲ್ಲೇರು. ಓಕೆ ಯಾನ್ ತಿನ್ನೊಂದಿಲ್ಲ ಜುಂಬುಲಿ ಎಕ್ಸ್ಪ್ರೆಷನ್ ಪೂರ ಫಸ್ಟೇ ಕೊರ್ಕ ಈ ತೆಲಿಪಾರೇಜ್ ತೆಲಿಪೋನತ್ತು ಇಂಚ ಪುಲಿ ಆಯ್ರ ಬಲ್ಲಿ ತಿನ್ಪ ಅವು ಕಾಯತ್ತವು ಚೀಪೆ ಅವು ಕಾಯಿ ಎಜ್ಜಿ ಗಾಯ್ಸ್ ತುಲೆ ಗಾಯ್ಸ್ ಒಂದು ಜುಂಬುಲಿ ಪುಲಿ ಅಕ್ಕ ಒಂತೆ ಸೋಪಾರ ಬಲ್ಲಿಂದು ಇಂದೇನು ಕೊರ್ಜಿ ಯಾನೆಲ್ಲ ತಿನ್ಪ ತುಲೆ ಒಂದು ಅವೆಲ್ಲ ಹೊತ್ತಿಜ್ಜಿ ತಿಲ್ಲೆ. ಓ ರಾಮ ತೇಜ ಓ ತೇಜ ಓ ರಾಮ ತೇಜ ಕೃಷ್ಣಪ್ಪ ಅಂದೆ ತಿಲ್ಲೆ ಒಂದು ಕಾರುಂಡು ಆ ಒಂದು ಕಾರುಂಡು ಒಂಜೆಯಾ ವಿನ್ನರ್ ಯಾನೆ ಯಾನ್ ಮೂಜಿ ತಿಂದೆ ಪಂತು ನೆನ್ಮ ತಿಂತೆ ಏ ಪೋಕನ ಆ ಮೂಜಿ ತಿನ್ಪೆ ಗೊತ್ತು ನಾನು. Okay I really taste English ಅಬ್ಬಾ ಯಾನಿತ್ತ ಲಾಸ್ಟ್ ಎಕ್ಸ್ಪ್ರೆಷನ್ ಕೋರ್ನಿ ಆ್ಯಕ್ಚುಲಿ ಮೂಜಿ ತಿಂದೆ ಯಾವ್ಯ ಜಾಸ್ತಿ ತಿನ್ನರ ಇಜ್ಜಿ ನೆರ್ಪೆರಿತ್ತ ಇಲ್ಲಡು ಯಾನ್ ತಿನ್ಪುಜಿ ಯಾನ್ ಮೂಜಿ ತಿಂದಾಂಡು ಬೊಕೆಯರಿಗಿತ್ತೆ ಈಯ ತಿನ್ಯಾರೆ ಪುಲಿ ಇಪ್ಪುನು ಇದು ಗೊತ್ತಿಜ್ಜಾ ದಾದನು ಬೇಗ ತಿನ್ನು ಒಂಜಿ ಯಾವ್ಯ ಜಾಸ್ತಿ ಬೊಡ್ಚಿ ನೆರ್ಪೇರು ಬಲ್ಲಿ ತಿನ್ಯಾರೆ ವಾಮಿಟಾವ್ ಓಲ್ಲ ತಿನ್ನು. ರೆಡಿ ರೆಡಿ ಯಾಂಕಿಜ್ಜಿ ಯಾನಿಜ್ಜಿ ಪೋ ಓಲ್ಲ ತಿನ್ನನ ಮೊಕುಲು ಏಪಲ ತಿನ್ಪೇರು ತೋಜೋಡು ಆ್ಯಕ್ಚುಲಿ ಎಂಕ್ ಪುಲಿ ಆಂಡ್ ಆಂಡ ಮೊಕುಲ್ನ ಎದುರು ಸೋಪೆರ ಬರ್ಲಿಂದು ಯಾನ್ ಲಂಚ ತಿನ್ನಿನಿ ಪುಲಿ ಇತ್ತು ಮಸ್ತ್ ಅಪ್ಪ ಬಂಜಿಪುರ ಒಂಥರ ಪುಣ್ಯ ಈ ಉಬ್ಬಿ ಅದ ಯಾ ಮೂಜಿ ತಿಂದೆ ಜುಂಬುಲಿ ಜುಂಬುಲಿ ಬರೋದಲ್ಲ ನಿಕ್ಲೆಗ್ ನಡೆದಾಡುವ ಅಸ್ಥಿ ಪಂಜರ ತೋಜಾವಡ ಬಲಯ ನೆಂಕ್ಲೆ ಆ್ಯಕ್ಚುಲಿ ಮ್ಯೂಸಿಯಂ ದಿವೋಡು ನೆನೆದೀನಿ ನಡೆದಾಡುವ ಎಂಚಿನ ಅಸ್ಥಿ ಅಸ್ಥಿ ಪಂಜರ ನಡೆದಾಡುವ ಅಸ್ಥಿ ಪಂಜರ ಎಂಕಲ ಮನಸ್ಸಂಡು ಏರ್ಲ ಲಕ್ಕದಂತಿಜಾರ್ ಬಾರಿ ಅಂಚರೆ ಬಾಬಾ ಉಗುಂಡರೆ ಉಗುಂಡರೆ ನಿದ್ದೆ ಒಪ್ಪುಂದಿರಿಗು ನಿದ್ದೆ ಒಪ್ಪುಂದಿ ನಿದ್ದೆ ಒಪ್ಪುಂದಿರಿಗು ಉಗುಂಡರೆ ತಿಂದರು ತಿಂದರು ಅಪ್ಪು ಅಪ್ಪು ದಾ ತಿಂದ ಬಾಬು ಭಯ ಕೊಕ್ಕ ತಿನ್ನರುಂಡು ಕೊಕ್ಕ ತಿನ್ನರುಂಡು ಕೊಕ್ಕ ತಿನ್ನರುಂಡು ಬಾಬಾ ಕೊಕ್ಕ ತಿನ್ನರುಂಡು ಎಂತದ ತುಳಿಯುವುದೆಂತದ ನೀನು ಆ ಮಲ್ಲಕ್ಲೆ ದೊಂಕುಂದಾದೈ ದೊಂಕೋನ ಎಂಕ್ ಆ ದೊಂಕೋನ ಎಂಕ್ ಚಿ ಲಕ್ಕದೈ ಚಿ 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 ದೊಂಕೋನ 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 ಈ Oh. Bab. Hey. Bab. Bab. Oats ಪರೊಂದುಲ್ಲ ಐತೊಟ್ಟಿಗೆ ಜಿಲೇಬಿ ಗೊಬ್ಬು ಒಂದುಲ್ಲ ಜಿಲೇಬಿ ಉಂಡಿಯಾ ಜಿಲೇಬಿ ಗೊಬ್ಬು ತೋಜಲ ಏಕಡ್ ಗೊಬ್ಬೊಂದಿತ್ತೀರು ಮಾರಿ ಪೋಲಿ ಹುಡುಗನ ಕಲ್ಪನೆಯ ಕೆನ್ನೆಗೆ ಯಾಂ ಪನ್ಪೆ ಒಂತಲೆ ಜಿಲೇಬಿ ಜಿಲೇಬಿ ಗೊಬ್ಬೊಂದುಲ್ಲ ನೆಟ್ ಆ ಕ್ವಶನ್ ಪೋಲಿ ಹುಡುಗನ ಕಲ್ಪನೆಯ ಕೆನ್ನೆ ಪೋಲಿ ದಾದಯ ಆನ್ಸರ್ ದಾದಯ ಆನ್ಸರ್ ದಾದಯ ಆನ್ಸರ್ ದಾದಾ ಪೋಲಿ ಹುಡುಗನ ಪೋ ಸತ್ಯ ಹೆಂಗಾಯ್ತದ ಆಲ ಗೊತ್ತಾ ಒಂದಿಜ್ಜಿ ಗೊತ್ತುಂಡಾ ಉಂಟಾಯ್ತು ರಡ್ಡು ದಾದನ ಸರಿ ಬರ್ತನ ತೌದಾದ ದಾದ ಆನ್ಸರ್ ಕಪೋಲ ಪೋಲಿ ಹುಡುಗನ ಕಲ್ಪನೆಯ ಕೆನ್ನೆ ಕಪೋಲಾಗೆ ಕಪಾಳ ಯಾವು ಅಕ್ಲೆ ಮಂಡೆ ಸಮಯ ಜನ ಕಪಾಳ ಅತ್ತ ಮನಸ್ಸಿನಲ್ಲಿ ಅಂದುಕೊಂಡ ತಂದೆ ಶಾಯಿ ಮನಸ್ಸಿನಲ್ಲಿ ಅಂದುಕೊಂಡು ತಂದ ಶಾಯಿ ನಿನ್ನ ಮಂಡೆ ಹತ್ತು ರಡ್ಡು ಅಕ್ಷರಯ ಮನಸ್ಸಿನಲ್ಲಿ ಅಂದುಕೊಂಡು ತಂದ ಶಾಯಿ ಮನಸ್ಸಿನಲ್ಲಿ ಅಂದುಕೊಂಡು ತಂದ ಶಾಯಿ ಹತ್ತು ಹತ್ತಿಯ ಫಲ ಪಟ ಪಟಿ ಮತ್ತತ್ತಿಯ ಆಟ ಆಟ ಹತ್ತೊಂದು ಯಕ್ಷಗಾನ ಮಾತಾ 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 ಆ ಏನು ಮಾತಾ ತೂಲೆ ಅತ್ತಿಯ ಮಾತಾ ಅತ್ತಿಯ ಪತ ಸಾಯಿ ಮಸಿಯಾ ಮಸಿಯಾ ಬಂದಿನಿ. ಮನಸ್ಸಿನಲ್ಲಿ ಅಂದುಕೊಂಡು ತಂದ ಶಾಹಿ ಮಸಿ. ಗದ್ಯ ರೂಪದ ಬರಹಗಳನ್ನು ಒಟ್ಟುಗೂಡಿಸಿ ಪ್ರಕಟಿಸಿದ ಪುಸ್ತಕ ಗದ್ಯ ಪುಸ್ತಕ. ಕಥಾ ಸಂಕಲನ. ಗದ್ಯ ರೂಪದ ಬರಹಗಳನ್ನು ಒಟ್ಟುಗೂಡಿಸಿ ಪ್ರಕಟಿಸಿದ ಪುಸ್ತಕ ಗದ್ಯ ಉಂಟ. ಸರಿಯಾ? ಸಂಗ್ರಹ ಮಾರ ಕಥಾ ಸಂಗ್ರಹ. ಹಾ ಉಂಡ್ಯಾ? ಎಸ್ ಇಂದುಲ ಯಾನೆ ಪಂದಿನಿ. ಇಂದುಲ ಯಾನೆ ಪಂದಿ. ನೆಕ್ಸ್ಟ್ ಗಾದ doctor S L ಭೈರಪ್ಪನವರ ಇತ್ತೀಚಿನ ಕೃತಿ ಅವು ಪೂರ ಎಂಕ್ಲೆ ಗೊತ್ತುಂಡಾ? ನಿಕ್ಲೆ ಕರ್ಮ ಯಾನ ಯಾನ ಏರು ಎನ್ನ ಮೋನೆ ತೋಪೋಚಿ ಮಾರೆ ಅನ್ನಿ ಮೆನ್ನತ್ತು ಮೆಕ್ಕೆ. ಸರಿ ಸರಿ ಎಂಕ್ಲು ಕುಕ್ಕು ಪೆಜ್ಜರೆ ಪಾರುಂಡು. ಏ ಕುಕ್ಕು ಕೊಯ್ಯರೆ ಪೋಯ್ಯ ಬಲಯ ಕುಕ್ಕು ಕುಕ್ಕು ಕೊಯ್ಯರತ್ತು ಕುಕ್ಕು ಕಂಡರೆ ಪನೋಡ್ಚು ಏರೆಗ್ಲ ಎಂಕ್ಲು ಕುಕ್ಕು ಕಂಡರೆ ಪೋಂಡುಲ್ಲ ಏರೆಗ್ಲ ಪನೋಡ್ಚು ಏನ ಆಂಟಿ ಹಾಕಿರ ಬರೋದಿಲ್ಲ ಮರ್ಯಾದೆ ಹೆಜ್ಜಿ ಮಾರೆ. ಸರಿ ಸರಿ ಹೋಯ್ತಾ. ಸ್ವರ್ಗದಿಂದ ಗಂಗೆಯನ್ನು ಭೂಮಿಗೆ ತರಲು ಪ್ರಯತ್ನಿಸಿದ ಈತ ಭಗೀರಥನ ತಂದೆ ನಿಮಗೆ ಗೊತ್ತುಂಡಿಯಾ? ದಿಲೀಪಾಗೆ ಹೆಂಗ್ ಗೊತ್ತಿಜಾಂಡ್. ಓಕೆ ಗೈಸ್ ನಮ್ಮ ಕುಕ್ಕು ಪೆಜ್ಜರೆ ಪೋಯ್ ಕುಕ್ಕು ಪೆಜ್ಜರತ್ತು ಕುಕ್ಕು ಕಂಡರೆ ಸ್ವಲ್ಪ ನುಚ್ಚಿ ಪೋಯ್ ಪೋ ಒಂದೆಲ್ಲ ಕುಕ್ಕು ಕೊಯ್ಯರ ಕೊಯ್ಯರತ್ತು ಕಂಡರ ತೂಲೆ ಕಂಡರ ಏತು ಮಲ್ಲ ಸಂಘ ಉಂಡು ಎಂಕಲ್ನ ಇಂದು ಕಲ್ವರ್ನ ಸಂಘ. ಸ್ಪಾಟ್ ರೀಚ್ ಆತ ಪೂರ ಕೊಯ್ಯೊಂದುಲ್ಲೇರು ಒಂಜಿ ಇಲ್ಲು ಉಂಡು ಮಾಮಲ್ಲ ಕಲ್ವೆ. ಮೊಕಲ್ನ ಅಸ್ತ್ರಾಲ್ ಪೂರ ಮೂಲೆ ಆಲ್ರೆಡಿ ಈತು ಕೊಯ್ದಾಂಡಿ ಅನ್ನ ವ್ಲಾಗ್ ಆನಾಗ ಕೇರಳ ಇಜ್ಜೇರ್ ಈ ದರ್ಪು ಕೇರಳ ಮಂಡ ದರ್ಪು. ಏ ತುಂಬ ಕೊಯ್ಯೆ ಎಲ್ಲ ಕೊಯ್ಯೆ. ಎಂಕು ಮಸ್ತ್ ಹಿಂಸೆ ಆಪುಂಡು ಎಂಕ್ ಉರಿ ತುಚ್ಚಿಂಡು ಬಾ ಉರಿ ತುಚ್ಚಿನ ಎಂಕ್ ಬೇಜಾರಾಪುಂಡು ಮಸ್ತ್ ಬೇನೆ ಆಪುಂಡವು. ಬೂರ್ದಿನ ಏನು ಪೂರ ಪೆಜ್ಜೊಂಬ ಬರ್ಪುನು ಅಪ್ಪುನು ಅಪ್ಪು ಒಂಜಿಲ ಕೊಯ್ಜನ ಚೆಕ್ ಈತು ತಿರ್ತದೆ ಕಲ್ದ ಮಲ್ಲ ಮಲ್ಲ ಮಸ್ತ್ ಆತನ್ ಮುರಣ್ಣೂರ ಕೊಯ್ಯರ ಬತ್ತಿತ್ತಪ್ಪ ಚೂರ ಇತ್ತನ್ ಇತ್ತ ಮಸ್ತ್ ಆತನ್ ನೆಟೇರ್ಲ ತಿಕ್ಕಿಯರೆ ಬತ್ತೆರಡ ಬ್ಲಾಗ್ ಲೆಜ್ಜಿ ದಾಲೆಜ್ಜಿ ಬಲಿಪೋಡಾತೆ ಈ ಒಂಜಿಲ ಕೊಯ್ಜನಯ ಅಲ್ಲ. ಓ ಗಾಡ್ ಮೂಜಿ ಬೂರುಂಡು ಬೇ ಬೇ ಒರಿ ಕೈಟ್ ಕೊಯ್ಯೊಂದುಲ್ಲೆ ಅಕಲ್ ಪೂರ ಕಲ್ಲು ದಕ್ಕದು ಕೊಯ್ಯಿನಾಗ ಮಂಗ ಕೂಡ ಮಲ್ಲ ಕುಕ್ಕು ತಿಕ್ಕು ಆಲ್ಮೋಸ್ಟ್ ಮಸ್ತ್ ಕುಕ್ಕು ಹೊಲ್ಪರ್ದು ಏರ್ ಬರ್ತೀರನ್ ಗೊತ್ತುಜ್ಜಿ ಅಂತ ಎಂಕಲ್ನ ತೊಟ್ಟೆ ಫುಲ್ ಅಲ್ಲ. ಅಕ್ಕನ ಒಂದು ಸಾಹಸ ಎಂಕುಲು ಕಲ್ದಕ್ಕದ ಕುಕ್ಕು ವೆಜ್ಜು ಇಂಬೇರು ಕೊಯ್ದೆ ಒಂದು ಸಾಹಸ ಮಲ್ಪೆನ್ ತೋಜಾರೆ ಬರೋಂದುಲ್ಲೇರು ತುಲೆ ತುಲೆ ಜೊಂಕುಲು ಜೊಂಕುಲು ಬತ್ತೊಂದೇರು ಕಲ್ಲು ಕುಕ್ಕು ಕೊಯ್ಲೆ ಕುಕ್ಕು ದಾಕದೆ ಕುಕ್ಕು ಕೊಯ್ತೆ ಅಪ್ಪನ ಕುಕ್ಕುದ ಶಾರ್ಟ್ ಮಾತ್ರ ಬೇರೆ ಈ ಕಡೆ ಊರು ನೀನು ಅಪ್ಪು ಬಲ್ಲಿತ್ತು ಬಲ್ಲಿತ್ತು ನಂಜಿ ಮಂಗಿ ಎಂಗ್ಲ ಸ್ಕೆಲಿಟನ್ ಎಂದು ಬನ್ನೋಲಿ ನಡಪುನ ಸ್ಕೆಲಿಟನ್ ಇಂದು ನಡಪುನ ಸ್ಕೆಲಿಟನ್ ಅಂತೀನಿ ಸೋನ್ಯಾ ಕೊಂಚ ಇರತ್ತಿಗಿಲ್ಲ ಮೂಜಿ ಮೂಜನ ನೇಲೊಂದು ಲೇರು ಆನ್ ಗೆಲ್ಲೆ ಕರ್ತಕ್ಕೀರು ಒಂದು ಒಂದು ಸಾಹಸ ವಂಡ ಗೈಸ್ ದಾದ ಗೊತ್ತುಂಡೆ ಮೋಕುಲು ಕೊಯ್ ಗೆಲ್ಲನೆ ಕರ್ತು ಪಾಡಿಯರಿಯಾ ನೇಲ್ದು ನೇಲ್ದು ತೂವೊಂದುಲ್ಲೇರು ಅವಳು ನೆಟ್ಟಿತ್ತಿನ ಕುಕ್ಕುನ್ ಪೂರ ಕೊಯ್ಲೆ ಫಸ್ಟ್ ಅಪ್ಪನ ಸಾಹಸ ತುಲೆ ಮಾತೆರ್ಲ ಇಂಚಲ ಒಂಜಿ ಕುಕ್ಕೊಯ್ಯೊಲಿ ಬಂದು ತೋಜ ಒಂದುಲ್ಲೇರು ಮಲ್ಲ ದಂಡ ಇಲ್ಲಾಡು ಒಂದು ನಡ್ಪುರ ಕೊಲ್ಲೇಡು ದೌಟುಡು ಬೊಕದಾದ ನಿಂಗೆ ಗೊತ್ತಿಜ್ಜೆ ನೀ ಆಳ್ಪೇರು ಶೇ ದೀರು ಖುಷಿಯಾನೆ ನಿಂದ ಪರಿಶ್ರಮ ರಜ್ಜ ಅಂತ ತಿನ್ಪುನು ಮೂಜ ಅಂತಾರೆ ಏತು ಮಲ್ಲ ಮರಟ್ ಕುಕ್ಕು ತುಲೆ ಅಂಕಲ್ನ ಒಂದು ಈತೊಂಜಿ ಮಲ್ಲ ಮರ ತೂವೊಂದುಲ್ಲೇರು ಮಾರೆ ಮುಗ್ಲು ಎನ್ನ ಪುದರ್ನೆ ಜೋರ್ಲೆ ಎತ್ತೊಂದುಲ್ಲೇರು ಪೊಡಿಗೆ ಕುಕ್ಕು ತಿಕ್ಕು ಮೆಂಟ್ಲಿಗೆ ಅಟ್ ಲಾಸ್ಟ್ ನನ್ನೆಲ್ಲ ಒರಿದುಂಡು ಒರಿ ಪಿರ ತೊಟ್ಟೆ ಕನ್ನರ ಪೋಂದುಲ್ಲೆ ಆಂಡಲ ಕಂಡು ತಿನ್ಪುನೆತ್ತ ಮಜನೇ ಬೇತೆ ಏತು ಕುಕ್ಕಿತ್ತಂಗೆ ಗೊತ್ತುಂಡೆ ಅಲ್ಲಯ್ಯ ಬತ್ತೀರು ಎಂಕಲ ತೊಟ್ಟೆ ತುಲೆ ತೊಟ್ಟೆ ಏತು ತೊಟ್ಟೆ ಕುಕ್ಕ ಏತು ತೊಟ್ಟೆ ಗವಿಸ್ ಯಾವ್ಯಾ ಅಬ್ಬ ಒರೆ ಇದೇ ಮುಟ್ಟ ಬತ್ತು ಎಂಕ್ಲೆ ದಾಲ ಐಜಿ ಬೇಗ ಬೇಗ ಆ ಎಲ್ಲಿ ತೊಟ್ಟಿದ್ದೀನಿ ಮಲ್ಲ ಪಿದಡಿಯಾ ಎನ್ನ ಕೈಟ್ ಒಂಜಿ ಕುಕ್ಕು ಅಕಲ್ನ ಕೈಟ್ ತೊಟ್ಟೆ ತೊಟ್ಟೆ ಉಂಡು ಈತು ಜನ ಅಕಲ್ನೊಟ್ಟಿಗೆ ಆಂಪೋದು ಕುಕ್ಕು ಕೊಯ್ನಿ ಕಂಡಿನಿ ಶೋಕಪ್ಪ ದಂಚ ಕುಕ್ಕು ಅಂಡಾರ ನನ್ನ ಉಪ್ಪಡು ಪಾಡ್ದು ತಿನ್ನೋಡು ಅವು ಟೇಸ್ಟ್ ಜಾಸ್ತಿ ಅಕಲ್ ತುಂಬ ಬರೋದಿಲ್ಲ ರೀ ಆನೊಂಜಿ ಕುಕ್ಕು ನಾಡ ಒಂದುಲ್ಲ ಒಂದು ಗುಡ್ಡೆ ತುಲೆ ಎಂಚ ಉಂಡು ಗುಡ್ಡೆ ದಾದ ತೋಜಿನ ದೊಂಬುಂಡು ಬೈಯಾಗ ಬರ್ತೀನಿ ಅಂಕಲ್ ಅವು ಮಾತಾಡ್ಲಿತ್ತ ಏತು ಕುಕ್ಕುಂಡು ತೋಜಲೆ ಈ ಬಲ ಎದುರು ಬಲ ಮೂಲನ್ನ ತೊಟ್ಟೆ ದೇವ್ ಮೂಲೊಂದು ತೊಟ್ಟೆ ಉಂಟು ಅದ ತೊಟ್ಟೆ ತೊಟ್ಟೆ ತೊಟ್ಟೆದು ಪೋಯ ಮೂಲೊಂದು ತೊಟ್ಟೆ ಉಂಡು ಹಾಗೆ ನಾಚಿಗೆ ಚೂರು ಒಂದು ತೊಟ್ಟೆ ಎರಡು ತೊಟ್ಟೆ ಮೂರು ತೊಟ್ಟೆ ನಾಲ್ಕು ತೊಟ್ಟೆ ಆನೆ ಕೈಟ್ ಒಂಜಿ ಕುಕ್ಕು ಹಾಂ ಪೋಯ್ ಪೋಯ್ ಬೈ ಹಾಂ ಅವನ್ ಕುಕ್ಕು ಇಲ್ಲ ತುಕ ಆ ಜಾಗ ಒಂಜಿ ಕೆರೆ ಉಂಡಿಗೆ ಮಕ್ಳಿತ್ತೆಲ್ಲ ತುಂಬು ಒಂದಿಜ್ಜರೆ ನಾನು ಅಲ್ತ ಮಧ್ಯಾಹ್ನದ ಕೆರೆ ಕೂಡದ ಅವನು ಸತ್ಯ ಪೋತುಂಡು ನೀರು ಹರಿಯಿಗೆ ಬಚ್ಚಿಂಡು ಏತು ನಡಪ್ಪರುಂಡು ಆಂಡಲ ಎಂಕಿ ಕುಕ್ಕು ಕೊಯ್ಜನ ಒಂಜಿ ನಿಮಿಷ ಎಂಕಲ್ನ ನಡೆದಾಡು ಅಸ್ಥಿ ಪಂಜರನವರ ತೋಜಾವೆ ತೋಜಲಯ ದಾದ ಗೊತ್ತುಂಡೆ ಎಂಕಲ್ ಮೇನ್ ರೋಡ್ ಹೊಡ್ದು ಪೋಂದಿಜ್ಜ ದಾಯ ಪಂಡ ಅಲ್ಪ ಇಲ್ಲುಂಡ ಅಕ್ಕಲ್ ಪೂರಕ್ಕೆ ಏನು ಇರುಂದು ಬೊಕ್ಕದ ಇಲ್ಲತ್ತ ಸೊ ಎಂಕ್ಲ ಒಂಜಿ ಕೂಡ ಒಂಜಿ ಸಾಹಸ ಮನ್ಪೆರ ಪಿದಾಡ್ದ ದಾದ ಪಂಡ ಓನೆಟ್ ತೋಜುಂಡತ್ತೆ ಇನ್ನೇನು ಬರ್ತಾರೆ ಮೌಂಟ್ ಎವರೆಸ್ಟ್ ಎಂಕ್ಲ ಮಿನಿ ಮೌಂಟ್ ಎವರೆಸ್ಟ್ ತುಕ ಮಾತೆಲ್ಲ ಪೋಲಾಯ್ ಬೊಕ್ಯಾಂಬ ಬರ್ತ ಅವೇನು ಅವೇನಿತ್ತ ಬರ್ತೊಂಪು ಅಡುಗೆ ತುಕ ನಮ್ಮ ಬರ್ತದ ಗೈಸ್ ಎಂಚಿನ ಸೈಕಲ್ ನೆಟ್ಟೆ ಇಬೇನೆಟ್ಟೆ ಬರ್ತಾರೆ ಸುಲಭನ ಅಬ್ಬ ನನ್ನಲ್ಲಿ ಏತುಂಡು ಕುತ್ತ ಉಂಡು ಅಮ್ಮ ಸೊ ಬರ್ಪ ವಿಕ್ಟ್ರಿ ಅಪ್ಪ ರಾಕೆಟ್ ಯಾರ ಬಿಡು ಅವು ಸ್ಪೆಸಿಗನಿಗೆ ಹೆಂಗನ ಜವನಿಯರೊಂದು ರಾಕೆಟ್ ಬಿಡು ಪೇರಿತ್ತೆ ಹಾಂ ಬಿಡು ಹಾಂ ಇಂದಾನೆ ಜಿಂಜಾಯಿ ಅಂದ ಪೋಯ್ತು ನಿಂಗಳ ಊರದ ಸುತ್ತಮುತ್ತಲ ವಾತಾವರಣ ಲಬ್ಬರ್ ದೊಡ್ಡೆ ಒಂದು ಹೊಸ ನೀರಿನ ಯೋಜನೆ. ಹಾಂ ಹಾಂ ಕೊಡ್ತೇವೆ. ಬಲ ಬೇಗಲ್ಲ ಇಂದು ತೂಲು ಎಂಚುಂಡು ನೇನು ಬುರಿ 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 ಆ ಅಲ್ಪ ಬೂರಿ ನಿ ಕೂಡ ರಾಕೆಟ್ ಅಲ್ಪ ದೀನಿಗೆ ಯಬ್ಬಾ ಕೂಡ ನೆಟೆ ಬರ್ತಾರುಂಡಯ್ಯ ನಿಕ್ಲೆ ನಾನು ಒಲ್ಪ ಒಲ್ಪ ಕೊನೊಪ್ಪರವ ಮೆಂಚ ಪೋಪೆ ತುಲೆ ಯಾನ್ಲ ಬರ್ತ ಬಲಿ ಅವ್ನು ಬೂರ್ದಿಂದಾರು ಪೆದ್ದರ ನಾಲ್ಕು ಜನ ಬೋಡವು ಇಲ್ಲಡರಿ ಛಾಯಾ ಪೋಲಿಯ ಇಲ್ಲ ನಮ್ಮ ಉಲ್ಪಲ್ಲ ಹಾಂ ನೆಟೆನೆ ಕೈತಲ್ಲ ಸೊ ಎಂಕ್ಲ ಕನ ದಿನ ಪೂರ ಮೂಲೆ ಉಂಡು ನಾನು ಒಂಜಿ ತೊಟ್ಟ ಉಂಡು ಓ ಅಲ್ಲ ನಮ್ಮ ತುಯ್ಯರತ್ತೆ ಆಯ್ನವೇ ಯಾನ್ ತಿರ್ಗೈತಾನ ಎಕಡ್ದಿಂಚ ತಿರ್ಗೊಂದಿಜ್ಜಾಂಡ್ ಸೊ ಹೋಲೆ ಮೆತ್ತುಲೆ ಎಂಕ್ಲ ಹೀರೋ ಹಾಗೆ ನೆಕ್ಸ್ಟ್ ಮದಿ ಮೇರೆ ಪೊನ್ನು ಬೋರ್ಡ್ಗೆ ಓಲಾಂಡಲ ಆಶ್ರಮ ಇತ್ತು ನಾ ತೂರು ಆವತ್ತನಿಕ್ ಹಾಂ ಸೊ ಎಂ ಪಂಡೆ ಓಕೆ ನಾನು ಇಲ್ಲಡೆ ಹೋಯ್ ಇಲ್ಲದಕ್ಕಲ್ಲ ರಿಯಾಕ್ಷನ್ ಎಂಚೊಂಡೊಂದು ತೋಜಾರ ಹಾಕೊಂಡು ನಿಜ ಗೊತ್ತುಜಿ ನೆರಿಯಂದ ತೋಜಾವ ಜಾವೆ ಅಂಚ ಈತ್ ಆಂಡ್ ಎಂಕ್ಲ ಅಮ್ಮ ಅಂದೆ ಮಾಮ ನನ್ನ ಕೊರಡು ಅಮ್ಮ ಇಲ್ಲಡು ಅಂತ ಪತ್ತೊನ್ಲೆ ಉಪ್ಪಡಿಗೆ ಹೂವಿಂಕ್ಲಿ ಕಂಡಿನಿ ನೆಕ್ಕರೆ ತಂದು ಬೆಲ್ಲರಿ ಅನ್ ಇರೇ ಬೋಡೆ ಇರೇ ಓ ಇರ್ಲಿ ಉಪ್ಪಡೆ ಅಡ್ನ ಇಜ್ಜಪ್ಪ she ಲಕ್ಕ ಎಂಗ ಕೈಲ ಹೊಡ್ಚಿ ಕಾರ್ಲ ಹೊಡ್ಚಿ ಏನ ಆಂಟಿ ಇರೇ ಬೋಡೆ ಕುಕ್ಕು ಕುಕ್ಕು ಬೋಡೆ ಬಾಬಗು ಕುಕ್ಕು ಬೋಡೆ ಕುಕ್ಕು ಬೋಡೆ ಕುಕ್ಕು ಬೋಡೆ ಕುಕ್ಕು ಬೋಡೆ ಕುಕ್ಕು ಬೋಡೆ ಪೂ ಕೊತ್ತೊಂದುಲ್ಲೇರ್ ಎನ್ನ ಮದರ್ ಇಂಡಿಯಾ.